like I'm floating through the air. ಉಂದುವೇ ಕೇಪು ಪಂಚಮುಖಿ ಆಂಜನೇಯ ದೇವಸ್ಥಾನ. So friends, welcome back to again, welcome back to Mangalore Sujji YouTube channel. So ನಿಗಲಿತ್ತೆ ಕುಂಡರ್ಕ falls ಪೋಯಿನ ತೂತಿಪ್ಪಾರು video. So ನಮ್ಮ ಕುಂಡರ್ಕ ಫಾಲ್ಸ್ ಇರ್ತು ಸೀದ ಇತ್ತೆ ಯಾನ್ ಒಂಜಿ ಪ್ಲೇಸ್ ಪೋಂತುಲ್ಲೆ. ಅವ್ವೇ ಒಂಜಿ ತೂಗು ಸೇತುವೆ ಬ್ರಿಡ್ಜ್, ಓಕೆನಾ? ತೂಗು ಸೇತುವೆ ಅಂದೊಂಜಿಂಡು. ಅವು ನಮ್ಮ ಉದಾನೆ ಅಂಚಿಗಾಪುಂಡು, ಓಕೆನಾ? ಅವಳ ನಮ್ಮ ಊಟ ಕೈತಲ್ಲೇ ಪ್ಲೇಸ್ ಸೂಪರ್ ಉಂಡು, ಪೋಯಿ ತೂಕ. ಸಾಧಾರಣ ನಾವು 2011ದ ವಿಸವಿಟವು ಆಯಿನಂಚಿನ ಬ್ರಿಡ್ಜ್ ಅವು. ಸೊ ಒಂಜಿ ಬಾರಿ ಶೋಕ್ ಉಂಡು ಆ ಪ್ಲೇಸ್. ಸೊ ಬಲೆ ಪೋಯಿ. ನಮ್ಮ ರಡ್ಡು ಜವನೆರ್ಲ ಉಲ್ಲೆರ್ ನಮ್ಮೊಟ್ಟಿಗೆ. ಇತ್ತೆ ಸಂತು ಡ್ರೈವಿಂಗ್ ಮಲ್ತೊಂದುಲ್ಲೆ, ಶೆಟ್ರು ಪಂಡ ಬೈಕ್ದ ಓನರ್ ಪಿರಾವು ಕುಲ್ದುದೆರ್. ಈ ಪೆತ್ತದವರು ಭಾರಿ ಡೇಂಜರ್ ಮಾರ್ರೆ. ಪೆತ್ತಾನ್ಲ ತೊಂದರೆ ಇಜ್ಜಿ, ಈ ನಮ್ಮ ನಾಯಿ ನಾ ಪಂಡ ಅವು ಏತ್ ಪೊರ್ತು ಒರನ್ನೆ ಬರ್ಪ ಅಂದ್ ಗೊತ್ತಾಪುಜಿ. ಓಲ ರೋಡ್ ಒಂದು ಬೈಕ್ದ ಅಡಿಕಂಡ ಅವು ಎಂತ ಪೋಪುಂಡೆ ನಮ್ಮಲ್ಲ ಪೋ ಮಿತ್ತ್ ಕರ್ಪುಂಡು ಆಯ್ನ ಅದು ಬೇಗ. ಸೊ ಫ್ರೆಂಡ್ಸ್, ನಮ್ಮ ಇತ್ತೆ ಮೂಲೆ ಪೋನಾಗ ಒಂಜಿ ಇಂದು ಕೇಪು ದೇವಸ್ಥಾನ ಒಂಜಿ ತಿಕ್ಕುಂಡು. ಹನುಮಂತನ ಮೂರ್ತಿ ಅಲ್ಪ ಉಂಡು. ಸೊ ಬೈಕರ್ ಒಂಜಿ ಬೈಕರ್ ಒಂಜಿ ಫುಲ್ಲು ಎಡ್ಡೆ ಪವರ್ಫುಲ್ ಪ್ಲೇಸ್. ಅಂಚನೆ ಅಲ್ಲಿ ವರ್ಷ ಪೂರ ಜಾತ್ರೆ ಪೂರ ಆಪುಂಡು. ಭಾರಿ ವಿಜೃಂಭಣೆ, ಭಾರಿ ಶೋಕುಡು ಆಪುಂಡು. ಸೊ ತೂವೊಲಿ, ನಿಕುಲು ತೂವೊಂದುಲ್ಲರ್, ಉಂದುವೇ ಕೇಪು ಪಂಚಮುಖಿ ಆಂಜನೇಯ ದೇವಸ್ಥಾನ. ಸೊ ನಮ ಇತ್ತೆ ಗಿಡ್ಡ ಗಿಟ್ಟ ಪೇರಡ್ಕಾಗ ಬತ್ತ. ಇಂದೆ ಪೇರಡ್ಕ ಚೂರು ತುಂಬುವಂಡ ಒಂಜಿ ಮಿತ್ತೆ ತೂವೊಲಿ. ನಮ್ಮ ಇತ್ತೆ ಗೋಲಿ ಅಡ್ಕಾಗ ಬತ್ತ. ಒಂದು ಸೀದಾ ಅಂಚಿ ತೂಲಿ, ಸೀದಾ ಇಂಚಿ ಪೋಂಡ ಅಂಚಿ ಪೋಂಡ ನಮ್ಮ ಧರ್ಮಸ್ಥಳ ಅಂಚಿ ಬೋರಾಪುಂಡು. ಉಂದು ನಮ್ಮ ಇಂಚಿ ಸೀದಾ ಪೋಂಡ ಕಲ್ಲುಗುಡ್ಡೆ ಇಂಚಿ ಬೋರಾಪುಂಡು. ಸೊ ನಮ್ಮ ಇತ್ತೆ ಕಲ್ಲುಗುಡ್ಡೆ ಪೋಂತುಲ್ಲ. ಉಂದೆ ಕಲ್ಲುಗುಡ್ಡೆ. ಮೂಲೆ ಆತು ನಮ್ಮ ಸ್ಟ್ರೈಟ್ ಬೋಡಾಪುಂಡು. ಕಲ್ಲುಗುಡ್ಡೆ ಪೇಟೆ ಪಂಡ ಉಂದುವೆ. ಮೂಲೆ ಹತ್ತಿನಾಲ ನಮ್ಮ ಮಸ್ತ್ ದುಂಬು ಪೋರುಂಡು. ಮುಲ್ಪನೆ ಒಂಜಿ ನಮ್ಮ ಲೆಫ್ಟ್ ತರಡಾಪುಂಡು. ಶ್ರೀ ಅಡೆಂಜ, ಇಡೆಗ್ ಅಡೆಂಜ ಅಂದ್ ಪುದರ್. ಮುಲೊಂಜಿ ಐತ ಒಂದು ತೂಗು ಸೇತುವೆ ತೆರಕ ಒಂಜಿ ಬ್ರಿಡ್ಜಿಲ ಉಂಡು. ಆ ಬ್ರಿಡ್ಜ್ ಅನ್ಪೆ ತೂಗು ಬ್ರಿಡ್ಜ್ ತೆರಕ ತೂಗು ಸೇತುವೆ ತೆರಕ ಒಂಜಿ ದೇವಸ್ಥಾನ ಉಂಡು. ಆ ತತ್ತದ ತೂಗು ಸೇತುವೆ ತೆರಕ ಬ್ರಿಡ್ಜ್ ಉಂಡು. ತತ್ತದ ಒಯ್ನ ವಾತೆ ಅತ್ತೆ ಅಂಚ ತೂಗು ಸೇತುವೆ ತೆರಕ ಒಂಜಿ ದೇವಸ್ಥಾನ ಉಂಡು. ಸೊ ನಮ್ಮ ದುಂಬು ತೂಪುನನೆ ಬ್ರಿಡ್ಜ್ ತೂಗು ಸೇತುವೆ ತೂವೊಲಿ. ನಮ್ಮ ಕಡಬದಾಗ್ಲು ಊರ್ತಗ್ಲು ತೂತಿಪ್ಪೆರ್ ಬಟ್ ಬಟ್ ಔಟ್ ಸೈಡ್ ಪಂಡ ಬೇತೆ ಊರ್ತಗ್ಲು ತೂತಿಪ್ಪೆರ್. ಫುಲ್ ಕ್ಯೂರಿಯಾಸಿಟಿ ತೂವೊಂದಿಪ್ಪರ್ ಇನ್ನುವೆ. ನಮ್ಮ ಊರ್ತಗ್ಲೆ ಪೂರ ಮಾಮೂಲು ಒಂದು ತೂತಿಪ್ಪೆರ್, ತೂತಲೆಪ್ಪೆರ್ ಬತ್ತಲೆಪ್ಪೆರ್. ಸೊ ಉಂದುವೇ ಬ್ರಿಡ್ಜ್ ತುಲೆ ಏತ್ ಮಲ್ಲೆ ನಿಕ್ಲು ತೂವೊಂದುಲ್ಲರ್ ಅವುವೆ ಬ್ರಿಡ್ಜ್. ಸೊ ಬಲೆ ನಮ್ಮ ಪೋಯಿತ್ತೆ ಬ್ರಿಡ್ಜ್ ಬ್ರಿಡ್ಜ್ ತೆರ್ಕ ಮೂಲೊಂಜಿ ದೇವಸ್ಥಾನ ಉಂಡು. ಉಂದುವೇ ದೇವಸ್ಥಾನವು. ನಮ್ಮ ರಡ್ಡ್ ಜವನೆರ್ಲ ಉಲ್ಲೆರ್ ಮೂಲು ತೂವೊಲಿ. ಉಂದುವೇ ಬ್ರಿಡ್ಜ್. ಓಕೆ, ಇಂಚ ಉಂಡು. ತೂವೊಲಿತ್ತೆ ಉಂದೆಡ್ ಬೈಕ್ ಪಾಸ್ ಮಲ್ಪೆರೆ ಆಕ್ಚುಲಿ ಮೂಲೆ ಪೋಪುಂಡು. ಬಟ್ ನಮ್ಮ ಆತೊಂಜಿ ರಿಸ್ಕ್ ಎತ್ತೊಂದು ಪೋಪುನ ಬೋಡ್ಚಿ ಅದ ಸಂತು ಅಂದ್ ಸೆಟ್ರಿನ ಬೈಕ್ ಬ್ರೇಕ್ ಲ ಕಮ್ಮಿ ಉಂಡು. ಪೊಕ್ಕಡೆ ರಿಸ್ಕ್ ದಾಯಿ ನಂಗೆ ಸೆಟ್ರೋನ್ ಪೆರು ರಿಸ್ಕ್ ರಸ್ಕ್ ಇತ್ತಿಲೆಕ ಅಂದ್ ಅಂದ್. ಬೈಕ್ the ಖರ್ಚು ಬಾರಿ ಜಾಸ್ತಿ ಆಪ್ನ ಇತ್ತಾರ ಲಾಕ್ಡೌನ್ ಆತು ಬೆನ್ಯರ ಅಂದ್ ಇಲ್ಲಲೆ ಪರಿಸ್ಥಿತಿಗೆ ತಿಂಗಳು ರಡ್ಡು ಮುಂಜಿ ಬೇಲೆ ಇಪ್ಪುಂಡದ ಅಂದ್ ಅಲ್ಪರ್ದಾಡೆ ನಡಪುಂಡಿಗೆ ಬೈಕ್ the ಅದ. ಸೊ ಮುಲ್ ತೂವೊಲಿ. ಅವು ಆಯ್ನ 2011 12 ಡೇಟ್. ನಿಗ್ಲೆ ಝೂಮ್ ಅಲ್ಲಿ ತೋಜ್ ಪಾಪೆ ತೂವೊಲಿಲೆ 2011 12 ಡೇಟ್ ಆ ವಿಸೈಟ್ ಆಯ್ನೊಂದು ಬ್ರಿಡ್ಜ್. ಸೊ ಮೂಲು ಇಂಚುಂಡು ಮಸ್ತ್ ಜನ ಬರ್ಪೇರು ಫೋಟೋ ಪೂರ ದೆಪ್ಪರ. ಉದಾಹರಣೆಗೆ ಇನ್ನೊಂದು ಶಾರ್ಟ್ ಕಟ್ ರೋಡ್. ಉದಾಹರಣೆ ಶಾರ್ಟ್ ಕಟ್ ರೋಡ್ ಆತ. ಬೈಕ್ ಮಾತ್ರ ಪೋಪುಂಡು. ಅಂದಂದು ಬೈಕ್ ಮಾತ್ರ ಅಡ ರಿಸ್ಕ್ ಮಾತ್ರ. ಊರ್ತಗ್ಲೂರ ನಾರ್ಮಲ್ ಪೋಪೇರು. ನಂಗೆ ಪೂರ ತೂವಂತೆ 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 ನಮ್ಮ ಊರ ಪೋಪುಜಿ ಅದ. ಅವು ಐತೆ ಬರ್ಸನ ಅತ್ತು ನೀರ್ತ ಸೌಂಡ್. ಬರ್ಸಲ ಬರ್ಪುನ ಅಂದಾಜುಂಡು ಅಂದತ. ಮುಗಾಲ ಆತನ ತೂವಲಿ, ಬರ್ಸಲ ಬರ್ಪುನ ಅಂದಾಜುಂಡು. ಸೊ ಬಾರ್ ಶೋಕದ ಪ್ಲೇಸ್ ಉಂದು. ಉಂದು ಉದ್ದ ಐತಿ ಪುಂಗ್ಯಾ, ಸಾಧಾರಣ ಇಜ್ಜಾ ಅಂದು. ಅರ್ಧ ಕಿಲೋಮೀಟರ್ ಇದೆ. ಅರ್ಧ ಉಂಡ. ಕಾಲುಂಡ. ಕಾಲುಂಡ ಅಂದತ. ಹಾ ಅಬ್ಬಾ. ಉಂಚಿದುಂಡಲ ನೀರೇ ಹೋಜಿಂದು. ಇದೇನ್ ತೂನ. ಉಂಡ ತರೆ ಇರ್ಗುಂಡು. ಅಂದು. ನೀರು ಹೋನಾಗ. ಮೂಲು ಮಾತ್ರ ಒಂಜಿ ಜಾಗೃತೆ ಅವನು ಪೋನಾಗ ಈ ಗ್ಯಾಪುಡು, ಓ ಈ ಗ್ಯಾಪುಡು ಕೀ ಬೈಕ್ದ ಕೀ ಮಿನಿ ಉದುರ್ನ ಫೋನ್ ಮೊಬೈಲ್ ಫೋನ್ದಲ್ಲ ಫೋಂಡಿ ಕಾನಿಕಿ ಇಂದು ಡಬ್ಬಿಗೆ ಕಾಯಿನ್ ಮಾಡ್ಲೇಕಾವು ಮುಗದಿಕ್ಕಂದು. ಸೊ ತೂವಲ್ಲಿ ಇಂಚುಂಡು. ಹಚ್ಚ ಹಸಿರು ಎಲ್ಲಿ ನೋಡಿದ್ರು. ಹಾ ಸೆಟ್ರೆ, ಎಂಚ ಪ್ಲೇಸ್? ಸೂಪರ್. ಒಂಜಿ ಮುಂಚೆ ದೇವತ್ತ. ಹಾ. ಬೇರೆ ಒಂಜಿ ಟಿಕ್ ಟಾಕ್ ಮಲ್ಪೆರ ಅಂದ್ ಇಡೆ ಬತ್ತಿತ್ತೇರಲ್ಲ ಬೈಕ್. ಅಂದ. ಅಣ್ಣ ಬೈಕ್ ನಿಂದೆಟ್ಟುಕೊಂಡ ಆರಿಗೆ ಚೂರು ಸ್ಟಾರ್ಟಿಂಗ್ ಅತ್ತ. ಹಾ. ಅಂಚಾರಿಗೆ ಚೂರು ಪೋಡಿಗೆ ಅಂದು. ಅಂದ. ಪಂಡ ಈ ಸಂಕನ ಸುರು ಹೋಗ್ನತ. ಹಾ, ವರ್ಷ ಬರ್ಪುನ ಅಂದಾಜಿಂಡು. ಬತ್ತದ ಅಂದು. ಬತ್ತದಾಂಡ. ಬತ್ತದೆ ಅಂದು, ಅಂಚಿಡ್ದು ತುಲ್ಲೆ ಬರೋದುಂಡು ಬರ್ಸ. ತೂವಲ್ಲಿ ಅಂಚುಂಡು. ಮೂಲು ಮಾತ್ರ ಮೊಬೈಲ್ ಉದುರ್ನ ಮಾತ್ರ ತಿಕ್ಕಂದು ಪೋಯಿನವೆ. ಬರ್ಸ ಒಂಜಿ ಗೊಜ್ಜು ಬರ್ಸ. ಏ ರೈನ್ ಕೋಟ್ ವಾಣ್ಣ ವರಿಸಿದಿ ಬತ್ತಿನ. ಐಕೇನ್ ರೈನ್ ಕೊಟ್ಟು ತುಂಬೆ ಪಾಡಂದು ಇರ್ತನ ಪ್ಯಾಂಟ್. ಪಾಡಾತೆ ಬ್ಯಾಗ್ ದೆಪ್ಪಡಾತೆ ಬ್ಯಾಗಿನೇ ಕೊಂಡು ಬತ್ತದ. ಚಂಡಿ ಅಣ್ಣ ಫೋನ್ ಮಾರೆ. ದಾಲ ಆಡು ಶರ್ಟ್ ಒಂಜಿ ಪಾಡು ಅಂತ. ಅದ ಹೆವಿ ನೀರ್ಲುಂಡು ತೂವಲಿ, ಕಂಡಾಪಟ್ಟೆ ಬರ್ಸಲ್ಲ ಅದ. ಒಂದು ಸೀದಾ ನೀರು ನಮ್ಮ ಇಜ್ಜಂಪಾಡಿ ಸೇರ್ಲದ ಬ್ರಿಡ್ಜಿಗೆ. ಇಜಲಂಬಾಡಿ ಬ್ರಿಡ್ಜ್. ಅಂದ. We gon' turn the crib into a club like Hennessy and Buddha screaming thug life. Get it, baby, you know I'm the plug, right? Bucking ಶೆಟ್ರು. ಒಂಜಿ ಬಾರಿ ಬಂಗೋಟು. ಏರಂಡ. ನಂಡಿಗೆ. ಶೆಟ್ರಿಗೆ ಏರಣ್ಣ ಒಂಜಿ ರೈಲ್ ಕೊಟ್ಟು ಸ್ಪಾನ್ಸರ್ ಮಲ್ಪಿತ್ತು ಮಲ್ಪೊಲಿ. ಅಂದು ಬಾರಿ ಬಾರಿ ಇತ್ತುಂಡು. ಅವು ಇಬ್ಬರೇ. ಏನು ಕೊರ್ನಂಗ ಹೊಸ. ಎಣ್ಣೆ ಕೊಡ್ತಿ. ಯಾನ ಏನ್ ಎಡ್ಡೆ ಬಿಡು ಕೊಡ್ತು ನಂಜಿ ಪಾಡ ನಡುಂದು ಅಣ್ಣ ಇನ್ನು ಬರಿತು ಬರ್ತಿ. ಶೆಟ್ರೆ, ಇರ್ನ ಬುಕ್ ಒಂಜಿ ಇಂದು ಇತ್ತಿನದ. ಅಣ್ಣ ಬೇಗ ರೈನ್ ಕೊಟ್ಟಿದ್ದ ಒಂಜಿ ದನ ಅಂದ್ಲಿ. ದಾನಜ್ಜಿ ಬ್ಯಾಗ್ ಉಂಡು ಬರ್ಸಜ್ಜಿ ಅಂಚ ಪಾಡ್ತಿ. ಬರ್ಸ ಬರೋದು ಇಜ್ಜ ಒಂಜಿ ಬಿಚ್ಚಲೆ. ಬಿಚ್ಚಾರದುಲ್ಲ, ನೀರು ಇಂಚಿ ಇಂಚಿ ಬರೋದುಂಡ ಅಂಚಿ ಬರೋದುಂಡ ತೋಜಿ. ನೀರು ಒಂಚಿರ ಆಂಡ್ಲ ಒಂಜಿ ರೈನ್ ಕೂಡ ಪಾಡೋನ್ಲಿ. ಶೆಟ್ರು ಬಾರಿ ನೀ ಉಲ್ಲಾಸ ಉಲ್ಲೇರು. ದಾನೆ ಸಿಟಿಲ್ ದಾನೆ ಶೆಟ್ರೆ, ಬಾರಿ ಖುಷಿ ಇತ್ತು ವಿಷಯ. ಓಲಾ ಅತ್ತು ಓಲಾ ಓಲಾ ಲಾಟ್ರಿ ಮೀನಿ ಹಾಕನೆ. ಲಾಟ್ರಿ ಒಂಜಿ ಅಜಿಪ ಲಕ್ಷ ಲಕ್ಕುಂಡು. ಓ, ಅಜ್ಪ ಲಕ್ಷ ಶೆಟ್ರೆ. ದಾದಾನ್ ಪರಿಯಾ ಅಜ್ಪ ಲಕ್ಷ. ಶೆಟ್ರೆ, ಆಯ್ತು, ಒಂಜಿ ಒಂಜಿ ಲಕ್ಷ ನಮ್ಮ ಯೂಟ್ಯೂಬ್ ಸ್ಪಾನ್ಸರ್ ಮಾಡ್ತೀರಿ. ಪಡ್ಕ ಐತಾನೆ ಅದು. ಏ? ಪಡ್ಕ. ಪಡ್ಕನ ಎಡ್ಡೆ ಒಂಜಿ ಕ್ಯಾಮರಾ ದೆಪ್ಪುಗ ನಮ್ಮ ಅವನ. ಒಂಜಿ ಡಿ ಎಸ್ ಎಲ್ ಕ್ಯಾಮರಾ ದೆಪ್ಪುಗ, ನಿಕಾನ್ ದತ್ತ ದೆಪ್ಪುಗ, ಒಂಜಿ ಡ್ರೋನ್ ಪೂರ ದೆಪ್ಪುಗ. ಶೆಟ್ರನ ಮನಸ್ಸು ನಮ್ಮ ನೇಲ್ಯ ಮೈದಾನದಲ್ಲ. ಅಂದು. ಪನ್ನೆರ ಏತಲ ಮನ್ಪೇರ ಅಣ್ಣ ಒಂಜಿಲ ಕೊರ್ಪು ಜೇರಿಂದ. ಬರ್ಸ ಬರ್ಸ. ಆನಂಜಿ ಖುಷಿ ಆಡಂದು. ಅದ ಜಾನೆ. ಒಂಜಿ ಮನ್ಪುನ. ಜಾನೆ ಒಂಜಿ ಖುಷಿ ಆವಡು ಟೋಟಲ್. ಒಂಜಿ ಖುಷಿ. ಅಲ್ಲೇ ಬರ್ಸ ಬತ್ತುಂಡು. ಬರ್ಸ ಬತ್ತುಂಡು. ಇಂದು ಬ್ರಿಡ್ಜ್ ಈಡೆಗೆ ಅಂಡಲ ಅಂಡು, ಇದು ಈಡೆಗೆ ಅಂಡಾಂಡು. ಒಬ್ಬ ಬ್ರಿಡ್ಜ್ ಈ ತೂರು ಉಂಡು. ಬಾರಿ ಉದ್ದೋಡು ಹೋಗಿ. ಶೆಟ್ರನ ತುದ್ದೊಂದು. ಬೆರ್ನಾಳ ತಿದ್ದೊಂಡಿಗೆ ಬೇರೆ ಭಯಂಕರ ಒಂಜಿ. ಶೆಟ್ರೆ ಭಯಂಕರ ಬೆಸ್ಟ್ ಜನ ಮಾತ್ರ, ಪಾಪ ಜನ. ಓಡೆಗ್ಲ ಬರ್ಪೇರಲ್ಲ ಇತ್ತು ನಿಜ್ಜಿ ಉಂಟು. ರೆಡಿ ಓಡಿ ಇತ್ತಿಲ್ಲ ಬಲ ಶೆಟ್ರೆ, ಶೆಟ್ರೆ ಬಲ ಶೆಟ್ರೆ ಇತ್ತು ಬಿಸಿಲೆ ಬೈದಾನೆ ಸಿಟ್ರೆ ಇತ್ತೆಲ್ಲ ರೆಡಿ. ಪೆಟ್ರೋಲ್ ಕೊಟ್ಟು ಅಂಡು. ಓಡೆಗ್ಲ ಬರ್ಪೇರು. ಹಾಸನ ಅನ್ನ ಹಾಸನ ಓಡಿಗ್ಲ ಹೋಗ್ಲನೆ. ಬೆಂಗಳೂರು. ಬೆಂಗಳೂರನ್ನ ಬೆಂಗಳೂರು. ಲಾಂಗ್ ರೈಡ್ ಕೂಡ ಪೋಪೇರು ಅಂಡ ದಾದಾ ಉಂಟು. ಸೊ ನಿಗ್ಲೆ ತೂವಲಿ, ಒಂದು ಅಲ್ಪಾರ್ದ ಅಂಚ ರೋಪು ಬತ್ತು ನಾವು ಇಂಚ ಬತ್ತುನ ಇಂಚ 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 ಬತ್ತು ಬತ್ತು ಬತ್ತದ ಅಲ್ಲಿ ಉಂದು ಅದಾಯ್ತೆ ಅಂಚ ಸಿಮೆಂಟ್ ಊರ ಪಾಡ್ತಾ ಇಂಚ. ಸಿಮೆಂಟ್ ಸಿಮೆಂಟ್ ಪೂರ ದಾಯ್ತ ಒಂದು ಗೊತ್ತು ಎಂಗ್ಲ ಶುರು ಆಪುನ. ಶುರು ಬರ್ಪುನ ಏ ಟೈಮ್ ಬತ್ತ ಅಂಚ ಉಂಡು. ಅಂಚನೆ. ಬೊಕ ಮೂಲೊಂಜಿ ಸೂಚನೆ ಆಡಿ ಅಲ್ಪ ಅಲ್ಲೊಂದು ಸೂಚನೆ. ಚಲಾಯಿಸುವ ಮೂಲೊಂಜಿ ಬೋರ್ಡ್ ಬರ್ತದೆ ತೂವಲ್ ನಿಕ್ಲೆ. ಒಂದು ದೈತ ಬರ್ತೀರ ಮಾರೆ. ದ್ವಿಚಕ್ರ ವಾಹನ ಚಲಿಸುವ ನಿಧಾನವಾಗಿ ಚಲಿಸಬೇಕು ಮತ್ತು ಒಬ್ಬ ಸವಾರ ಮಾತ್ರ ಕೂತಿರಬೇಕು. ಮುಲೊಂಜಿ ವಾರ್ನಿಂಗ್ ಮಲ್ತೇರು ಪಂಡ ಮುಲ್ ಬೈಕ್ ಪೋಲಿ ಪೋಂಡೈಟ್ ಒರಿ ಮಾತ್ರ ಕುಲ್ಲೊಂದು ಬೋಡು, ರಡ್ಡು ಜನ ಪೋರ ಬಲ್ಲಿ. ಅಂಚನೆ ಪಾದಚಾರಿಗಳು ಗುಂಪಾಗಿ ಚಲಿಸಬಾರದು, ವಿರಳವಾಗಿ ಚಲಿಸುವುದು ಉತ್ತಮ. ಸೇತುವೆಯ ಮೇಲೆ ಒಂದೇ ಜಾಗದಲ್ಲಿ ನಿಂತುಕೊಳ್ಳಬಾರದು, ಚಲಿಸುತ್ತಿರಬೇಕು. ಸೇತುವೆಯನ್ನು ಕುಳುಕಾಡುವುದು, ಬಣ್ಣ ಕೆರೆಯುವುದು, ಬರೆಯುವುದು ಮಾಡಬಾರದು. ಈ ಬರೆಯುವುದು ಅವೊಂಜಿ ನಮ್ಮ ಈ ಜನಕ್ಕೆ ಬಾರಿ ಅಭ್ಯಾಸ ಓಲು ಬೋಂಡಲ್ಲ ಓಲು ಬೋಂಡಲ್ಲ ಬರೆ ಬರೆಪುನ ನಮ್ಮ ಬಿಸಿಲೆ beauty beauty spot ಪೂರ ಅಲ್ಲು ಪೂರ ತೂವೊಲಿ ದಾಯ್ತ ಪೂರ ಹಿಂದೆ ಒಂಜಿ ಬೈಕ್ ಬರೋಂದುಂಡು ಅಲ್ಲು ಅಲ್ಲಿ ಇತ್ತೆ ತೂವೊಲಿ ನಿಗ್ಲೆ ಬೈಕ್ ಒಂಜಿ ಇತ್ತೆ ಬರೋಂತುಂಡು ತೂವೊಲಿ ಒಂಜಿ ಬೈಕ್ ಬರೋಂತುಂಡು ತೂವೊಲಿ ಸೊ ಇಂಚ ತೂವೊಲಿ ಈ ಬೈಕ್ ಇತ್ತೆ ಮೂಲೆನೇ ಬರ್ತನ ಮೂಲೆನೇ ಓಕೆನಾ. ಸೊ ಮೂಲು ಲಾಸ್ಟ್ ಒಂಜಿ ಪಾಡ್ತೀರ ಪಾಯಿಂಟ್ ಈ ಸೇತುವೆ ಸುರಕ್ಷತೆ ಮತ್ತು ಅಂದವನ್ನು ಉಳಿಸಿಕೊಳ್ಳುವುದು ಉತ್ತಮ. ಸೊ ನಮ್ಮ ಊಟ ಒಂಜಿ ಬಾರಿ ಶೋಕುದ ಬ್ರಿಡ್ಜ್ ಉಂಡು. ಸೊ ಐನ್ ನಮ್ಮ ಒಂಜಿ ಬಾರಿ ಶೋಕುಡು ಕರೆಕ್ಟ್ ಆತು ಪಂಡ ಬರೋಡು ತೂವೋಡು ಅವು ಗುರ್ತು ಇತ್ತನೆ ಪೂರ ಐನ ಪಾಯಿಂಟ್ ಬತ್ತನ ಐನ್ ಲಕ್ಕ ಪುನ ಆಯ್ತು ಈ ವಾಳ ಒಂದಿಟ್ಟು ಇತ್ತನೆ ಒಂದಿಟ್ಟು ಪೂರ ಬರೆಪುನ ಅಂಚರ ಮಲ್ಪರ ಬಲ್ಲಿ ದಯ ಪಂಡ ನಮ್ಮ ಊರು ನಮ್ಮ ಒಂಜಿ ಬಾರಿ ಶೋಕುಡು ತಿಂದ ನಂಗೆ ಖುಷಿ ಅವು. Over the edge, feel like I'm floating through the air. The pain I felt is paid for, all is said and done. Oh, I am restricted, fixed upon the web. I need to kick the habit that my mind is breathing in. Break out, I've got to see. Spent all my life holding all of it closely. I played it innocent, a feel of discontent. I'm finally facing it all, fearless. Burning the bridge that keeps us. I'm here and I'm feeling fearless. ಇಂದು ನಮ್ಮ ಬತ್ತನೆ ಇತ್ತೆ ಯಾಕಂದ್ರೆ ನಮ್ಮ ಅಲ್ಲಿ ನಿಂತೊಂದು ಪಾತೇರ್ ನೋವು ಪಂಡ ಅಲ್ಪ ಆ ಕರೆಕ್ಟ್. ಸೊ ಅಲ್ಲ ತೂವಲಿ ಇಂದು ರೋಪು ಮುಲ್ಪೊಂಜ್ ಮುಲ್ಪೊಂಜ್ ಈ ಕಡೆ ಮುಲ್ಪೊಂಜಿ ಎಂಡಿಂಗ್ ಅಲ್ಪೊಂಜಿ ಎಂಡಿಂಗ್ ರಡ್ಡು ಉಂಡು. ಸೊ ಬಲೆ ತೂ ಪಂಡ ಪ್ಲೇಸ್ ಬಾರಿ ಸೋಕುಂಡು. ಬಟ್ ಒಂಜಿ ಜೋಕ್ಲೆನ್ ಪೂರ ಪತಾರ್ನಾಗ ಬಾರಿ ಜಾಗೃತೆ ಆವೊಡು. ದಾಯಿನ್ ಪಂಡ ಮೂಲು ಜೋಕ್ಲೆನ್ ಪೂರ ಪತಾರ್ಪುನಂಚಿನ ಪ್ಲೇಸ್ ಅತ್ತುಂಡು. ದಾಯಿನ್ ಅಂಡ ತಿರ್ತ್ ಬೂರ್ಂಡ ದಾಲ ಎಡ್ರೆಸ್ ಸಿಕ್ಕಂದ ಅಂಚನೆ ಮೂಲು ತೂವೊಲಿ ನಿಕ್ಲೆ ತೂವೊಲಿ ತೂಲಿ ಈ ಗ್ಯಾಪ್ ಉಡು ಮಿನಿ ಈ ಗ್ಯಾಪ್ ಉಡು ಪೂರ ಇನ್ನು ಆ ಕಡೆ ಪಂಡೆ ಆತ ಗ್ಯಾಪ್ ಪೂರ ಬೈಕ್ ಒಂದು ಬೈಕ್ ಅನ್ಪೆ ಬೈಕ್ದ ಕೀ ಪೂರ ಬೂರ್ಂಡ ಬೊಕ್ಕ ನಿಕ್ಲೆಗ್ ತಿಕ್ಕಂದ್ ಪೂರ ಮುಲ್ಪ ಪೂರ ಕಾಯ ಇಪ್ಪು ಸಂತು ಮುಲ್ಲೂರ ಕಾಯ ಇಜ್ಜೆ ಕಾಯನೇ ಆತ ಒಂದೂರ ಕಾಯ. ಸೊ ಬಾರಿ ಜಾಗೃತೆ ಆವೊಡು ಬಲೆ ಬೊಕ್ಕ ಮುಲು ಫೋಟೋ ಶೂಟ್ ಪೂರ ಜನಕ್ಲು ಬರ್ಪೆರ್ ಬತ್ತು ಫೋಟೋ ಪೂರ ದೆತ್ತ್ ಪೋಪೆರ್ ಬಾರಿ ಶೋಕು ಉಂಡು ಪ್ಲೇಸ್. ಸೊ ಎಂಚ ಸಂತೋಷ್ ದೀಕ್ಷಿತ್ ಶೆಟ್ರೆ? ಪ್ಲೇಸ್ ಸೂಪರ್. ಅದ ಎಂಕಲ ಬರೋನ್ ಸತಿ ಅಂಡ್ ಬತ್ತು ಗೋಪುನ. ಈ ಸರ್ತಿ ಬರ ಅಂತೂ ಲೆಕ್ಕನೇ ಇಜ್ಜಿ. ಶೆಟ್ರು ಫಸ್ಟ್ ಬೈಕ್ ದೆಪ್ಪುನ ಬನ್ನ ಬತ್ತಿನ ಲೆಕ್ಕನೇ ಇಜ್ಜಿ. ಆರು ಸ್ಟಾರ್ಟಿಂಗ್ ಬತ್ತಿದ್ದೇರು ಕುಡ್ಲಾರ್ದ ಬೈಕ್ ಬಾತನ ಅವಳ ಮರಿಯಾಳಗ ಬೋತುನ ಬೈಕ್ ಬಾತ ಮರಿಯಾಳ 40,000 ಬತ್ತೊಂದು ಭಾರಿ ಬಂಗಡು. ಶೆಟ್ರು ನಮ್ಮನೆ ಮೂಜನ ಬುಕ್ಕರಿತ್ತಿ ದಿಗಂತ ದಿಗಂತ್ ಪಂಡುದು. ಆ ಇಜ್ಜಿ. ಆಯ್ಲ್ ನಮ್ಮನೆ ಫ್ರೆಂಡ್. ಲಾಸ್ಟ್ ಗೆ ಬೋರ್ಡ್ ಒಂದು ಬಂದದ್ದು. ಶೆಟ್ರಲ್ಲಿ ಬುಲಿಪುನನಿ ಬೈಕೇ ಎಂಕ್ ಬೋರ್ಡು bike board ಎಂಕ್ ಇನ್ನೇ ಬೋರ್ಡು ಅವಳ ಅವಳ ಅಪ್ಪಚ್ಚಿ ದುಯ್ಯ ಎಡ್ಡೆಂದನ ಅವು ಬೋರ್ಡ್ಚಿಗೆ ಎಡ್ಸಿಯೇ ಬೋರ್ಡ್. ಏಪ 2015 2017 2017 ಪೋತನ ಅವಳ ಬರ್ಸದ ಟೈಮ್ ಅಪ್ಪಗ ಕಲ್ಲು ಕುಡ್ಲ ಕುಡ್ಲ ಪೂರ ಮುರ್ಕುದಿತ್ತಿನ time. ಆ ಟೈಮ್ ಪೋತನ ಶೆಟ್ರಿಗೆ ಬೈಕ್ ಬೋರ್ಡ್ ఉంది ಇತ್ತೆ ತೂಯರತ ಎಫ್ ಸಿ ಅವಿ. ಸೊ ಬುಕ ಶೆಟ್ರ್ ದಾದನ ಪನರುಂಡ ಸಬ್ಸ್ಕ್ರೈಬರ್ಸ್ ನಮ್ಮ ಬಲೆ ಈ ಪ್ಲೇಸ್ ಬಲೆ ತೂಲೆ ತೂಲೆ. ಮಾತ್ರ ಜಾಗ್ರತೆ ಜಾಗ್ರತೆ ಮಾತ್ರ. ಬೂರ್ನ ದಾಲ ಬೈಕ್ ಕೀ ಬೂರ್ನ ದಾಲ ಇಕ್ಕ. ನಾಳೆ ದಿಕ್ಕಂದು. ಸೊ ಈ ವಿಡಿಯೋ ನಮ್ಮ ಈ ಎಂಡ್ ಮಲ್ಪುಕ. ಸೊ ಈ ವಿಡಿಯೋ ಇಷ್ಟ ನನಗೆ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಬುಕ್ಕ ಸಪೋರ್ಟ್ ಮಲ್ಪ್ಲೆ ನಮ್ಮ ಚಾನಲ್ ಏರು ಕೂಡ ಸಬ್ಸ್ಕ್ರೈಬ್ ಮಲ್ತಿಜೇರು ಸಬ್ಸ್ಕ್ರೈಬ್ ಮಲ್ಪುನ ಮುಖಾಂತರ ಒಂಜಿ ಸಪೋರ್ಟ್ ಮಲ್ಪ್ಲೆ. ಸೊ ಶೆಟ್ರೆ ಎಂಡ್ ಮಲ್ಪುಕನ ದಾಲ ಪನರುಂಡ? ಅರಡೆ ದಾಲಜ್ಜಿ ಪನ್ನಿಯಾರ ಪಂದದ ಕಡೆ ಆಂಡ ಆರ್ನ ಫಸ್ಟ್ the video. First video ನಿಕ್ಲೆ ಕುಂಡರ್ಕ falls ತೂತಾರ, ಐತೆ ತೂತಿಪ್ಪರು. ತೂತಿಪ್ಪರು ಕಾಮಿಡಿ ಸೀನ್, ಬಾರಿ ಮಜಾ ಟಿಪ್ಪೇರು. ಅಂದು. ಆರ್ನ ಇತ್ತೆ ಮೋನೆಡ್ ತೆಲಿಕ್ಕೆ ಮಾತ್ರ ಪಾತೆರಿ ಯಾರ ಇತ್ತೆ ಅರೆಗ್ ಚೂರು ನರ್ವಸ್. ನರ್ವಸ್ ಒಂದು. ನರ್ವಸ್ ಭಯಂಕರ. ಆರ್ ಒಂಜಿ ಪೊಣ್ಣು ಲೆಕ್ಕ ಮನ್ಪೇರು. ಅಲ್ಲ, ಶೆಟ್ರ್ ಕೊಂಜಿ ಲವ್ ಉಂಡು, ಶೆಟ್ರ್ ಕೊಂಜಿ ಲವ್ ಉಂಡಿಗೆ ಆರೆ ಮೊನ್ನ ಏರಿಂದ ಇಂಕು. ತುಂಬು ಒಂಜಿನ ಎಡ್ತು ಒಂಜಿ ಸೆಕೆಂಡ್ ಇಯರ್ ಮುಟ್ಟ ದಾಲ ಇಜ್ಜಾಂಡ್, ಡೀಸೆಂಟ್ ಆದಿತ್ತಿ. ಶಾಲೆಗೆ ಬರ್ಪುನಲ್ಲ ಗೊತ್ತಾವಂದಿಜ್ಜಾಂಡ್, ಪೋಪುನಲ್ಲ ಗೊತ್ತಾವಂದಿಜ್ಜಾಂಡ್. ಇತ್ತೆ ಮಾತ್ರ ಎಬ್ಸಿಟ್ ಪೋನಾಗ ಪೂರ ತೂಪೇರು. ಅದ. ಹಾ, ಜವನ ಎಬ್ಸಿಟ್ ಪೋಂದುಲ್ಲೆ. ಅಂದು. ಸೊ ಫ್ರೆಂಡ್ಸ್, ನಮ್ಮ ಈ ವಿಡಿಯೋ ನೀಡಿಗೆ ಎಂಡ್ ಮಲ್ಪಕ. So take care, bye bye. Bye bye. See ya next video ತಿಕ್ಕುಗ ನಮ್ಮ. ನೆಕ್ಸ್ಟ್ ನೆಕ್ಸ್ಟ್. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುಗ. ಸೊ ಟೇಕ್ ಪ್ಲಾನಿಂಗ್ ಕೇರ್. ಆವೊಂದುಂಡು, ಪೋತಿಜಿ. ಅಂದು. ನೆಕ್ಸ್ಟ್ ವಿಡಿಯೋ ಪೋತಿಜಿ. ಪೋಯರ ಉಂಡು. ಉಂಡು, ಎಡ್ಡೆಡ್ಡೆ ವಿಡಿಯೋಸ್ ಬರ್ಪುಂಡು. ಸೊ ಸಬ್ಸ್ಕ್ರೈಬ್ ಒಂಜಿ place subscribe ತೂತ. ತೂತ. ಇಡಿಗೆ. ಅಂದು. ಒಂಜಿ ಫಾಲ್ಸ್ ಗ್ ಪೋಯರ ಉಂಡು. ಅಂದು. ಸೊ ಸಬ್ಸ್ಕ್ರೈಬ್ ಮಲ್ಪ subscribe play. Take care, bye. Bye bye. See ya.